ಗೈಸ್, ಉಡಲ್ ದಿಂಜಿನ ಸೊಲ್ಮೆಲು. ಎಂಚುಲ್ಲರ್ ಗೈಸ್? ಫುಲ್ ಮೋಡ ಆತುಂಡು. ಅಂಚ ಇನಿ ಇಲ್ಲದನ ವೀಡಿಯೋ. ಇಲ್ಲಡ್ ಒಂಚೂರು ಪೂಜೆ ಉಂಡು. ಅಂಚನೆ ವಾಯ್ಸ್ ಕೊರ್ರ ಪಂಡ ಕೊರ್ಪೆ, ಇಜ್ಜಿ ಪೋದು ನಿಕ್ಲು ಗೈಸ್ ತೂವೊಂದು ಬಲ್ಲೆ. ಇಷ್ಟ ಆಂಡ ಲೈಕ್ ಮಲ್ಪೆ, ಸಬ್ಸ್ಕ್ರೈಬ್ ಮಲ್ಪೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆ ಸಪೋರ್ಟ್ ಮಲ್ಪಲೆ ಗೈಸ್. ಬಲೆ ಬಲೆ, ಪೋಯ್ ಪೋಯ್ ತೂಂದರ್ಕ. ಪಾಲೆ ಬೋಡು ಪಂದಿತ್ತೆರ್. ಅಂಚ ಪಾಲೆ ಪೂರ ರೆಡಿ ಮಲ್ತೀತೆ ಮೂಲು ಪೂಜೆಗ್. ಈಗ ಮೂಲು ಪೂ ಪೂರ ರೆಡಿ ಮಲ್ತೀತೆ. ಒರುಂಬ ಬಗೆತ ಪೂ ಆವಡಿತ್ತುಂಡು. ಅಂಚ ಪೂರ ರೆಡಿ ಮಲ್ತೀತೆ. ತುಲೇನೆಕ್ ಮೀಸೆ ಪೂ ಪನ್ಪುನು, ಮೀಸೆ ಪೂ ಅಂದ್ ಪನ್ಪೆರ್. ಇತ್ತೆ ಆಪುನಾತೆ ಪೂ. ಉಂದು ಶಂಖಪುಷ್ಪದ ಪೂರ ಕಶಿಕೆ ಪೂಲು ಪೂರ ಆವಡಿತ್ತುಂಡು ಪೂಜೆಗ್. ವೀಡಿಯೋ ಮಲ್ಪರ ಆಪುಂಡ ವೀಡಿಯೋ ಮಲ್ಪೆ, ಇಜ್ಜಿಂಡ ಪೂರ ಏನು ಪೂರ ಪೂಜೆಗೆ ರೆಡಿ ಮಲ್ದೆ ಅಂದ್ ಪೋದು ತೂವೊಂದು ಬತ್ತಾರ್ನ. ಎನ್ಗೆ ಸಪೋರ್ಟ್ ಮಲ್ಪಲೆ ಇಂಚನಿ ವೀಡಿಯೋ ತೂದು. ಎಂಚಿನ ಇಮ್ಮೆನೊಂಜಿ ಬೇತೆನೆ. ಇಮ್ಮೆನ ಅಪ್ಪೆಜ್ಜೊಲ್ ನರೆದೊಂದುಲ್ಲಿ. ಆಗ ಅಪ್ಪೆಜ್ಜಿಂದ ಮಂಡೆ ಬೇಚ ತಪ್ಪುಲ ಪೆಲ ತಪ್ಪುಲ ಕೊನತೀತ ಅವು ತೀರ್ಥ ಪೂರ ತಲ್ಪರ. ಒಂಜಿ ಮಲ್ಲ ಪಾಲೆ ಪಿಂಗಾರ ಅದೇ ತೀರ್ಥ ಪಂಡ ಪೂಜೆಗೆ ಅವಡತ್ತೆ ಪಿಂಗಾರ. ಒಂದು ಉಡೇರ ಬಲ್ಲಿ ಪಿಂಗಾರ ಏಪೊಕ್ಲ ಪೂಜೆಗೆ ನಮಕ್ ಇಂಚ ನಿಪ್ಪುಡು ಕೊನತ್ ಬೊಕ ಅಕ್ಲೆ ಉಡೆತ್ತು ದೇವೆರೆ ದೀಪೆರ್. ತುಲು ಇತ್ ಮಲ್ಲ ಉಂಡು. ಮಧ್ಯಾಹ್ನ ಒನಸು ಪೂರ ತರಕಾರಿ ಕಟ್ ಮಲ್ತೀತೆ. ದಾದ ಪಂಡ ಜೀಗುಜ್ಜೆ, ಟೊಮೆಟೊ ಬೊಕ್ಕ ಬಟಾಟೆ ಬೊಕ್ಕ ನುರ್ಗೆ ಇತ್ತೆ ಸಾಂಬಾರು ಮಲ್ಪೊಡು. ಸಾಂಬಾರು ಪೂರ ರೆಡಿ ಮಲ್ತೀತೆ. ಮತ್ತೆ ಅಂಗಿನಿ ಮಂಗಳರ ಅತ್ತ, ಕರೆಂಟ್ಲ ಬೇಗನೆ ದೆತ್ತೆರಿನಿ. ಅಂಚ ಬೇಗ ಬೇಗ ರೆಡಿ ಮಲ್ತೀತೆ. ಬಟ್ಟಿ ಚಕ್ಕೆ ರೆಡಿ ಮಲ್ತೀತ ಗನೋಮಗ್. ಒಂಜಿ ಬಟ್ಟಿ ಚಕ್ಕೆ ರೆಡಿ ಮಲ್ತೀಯರ ಬಂದಿತ್ತೀರ. ಅಂಚ ಒಂಜಿ ಬಟ್ಟಿ ಚಕ್ಕೆ ರೆಡಿ ಮಲ್ತೀತ. ಅಂಚ ಮೂಲು ಮಧ್ಯಾಹ್ನಗ್ ಒನಸ್ ಗಂಜಿ ಪೂರ ದೀತೆ. ಬೆಯ್ಯೊಂದುಂಡು. ಪಿದೇಡಿ ಅಡಿಗೆ ಮಲ್ಪುನು. ಉಲಾಡ್ ದಿಕ್ಕೆಲುಂಡು ಮಂಡ ಕರಿ ಆಪುಂಡತ, ಅಂಚ ಅಂಗ್ ಪಿದೇಡಿ ಅಡಿಗೆ ಮಲ್ಪುನು. ಪಂಡ ಕುಕ್ಕಡ್ ಪೂರ ದಾಲ ಗಂಜಿ ಮನ್ಪುಜ, ಎಡ್ಡೆ ಆಪುಜಿ ಎಂಕ್ಲೆಗ್. ತಿಂಗುನಾಸ್ ಮನ್ಪರ ಪೂರ ಅಂತ ಕಜಿಪುಲಂಚನೆ ಕುಕ್ಕಡ್ ಮನ್ಪುನ ಬಾರಿ ಕಡಿಮೆ. ದಿಕ್ಕೆಲ್ಡ್ ಜಾಸ್ತಿ ಅದು ಮನ್ಪುನು. ಗ್ಯಾಸ್ಲ ಉಳಿತಾಯ ನಮಕ್. ಅಂಚ ಇಲ್ಲಿ ಗಂಜಿಲ ಬೇಯೊಂದುಂಟು. ಏನ ಬಾಬಾ, ಕರ್ಮುಡನ ದೇಜಾನಪುರ ಕರ್ಮುಡ ಕೊನತ್ತನ. ಸೋಕುಂಡ. ಹಸ್ಬೆಂಡ್ ತಾರೆ ತುಂಬೊಂದು ಬರೋಂದುಲ್ಲೇರು. ತಾರೆ ಪ್ಲಕ್ಕರ್ ಉಂಟು. ತಾರೆ ಬೊಂಡ ಪೂರ ದೆತ್ತುಬಾರ್ದು ಪೋಯೆರ್ ಕಾಂಡೆ. ಅಂಚ ತಾರೆ ತುಂಬೊಂದು ಬರೋಂದುಲ್ಲೇರು. ತಾರೆ ಪೂರ ಪ್ಲಕ್ಕ ದೀತ. ಮೂಲು ತಿರ್ತ್ ಬೊಂಡ ಉಂಡು. ಮೂಲು ಮಿತ್ತು ತಾರೆ ಪೂರ ಪ್ಲಕ್ಕ ದೀದ್ ಪೋಯೆರ್ ಹಸ್ಬೆಂಡ್. ಅಂಚ ಒಂಜಿ ಕೊಡ್ಡು ಬರ್ಸಲ ಬರೋಂದುಂಡು. ಉಂದು ಅರ್ತಿದ ಗಿಡ, ಗೆಲ್ಲು ಗಿಡತ್ತ ಗೆಲ್ಲು ತುಲೆ ಎಂಚ ಉಂಡು ಅರ್ತಿದ. ಉಂದುಲ ಬೋಡು ಪೂಜೆಗ್. ಪಂಡದು ಇಂಚ ಟರ್ಪಲ್ ಪಾಡ್ದೆರ್. ನನ ಸರಿಗಟ್ಟು ಮಲ್ಪಡತ್ತೆ. ಬಂಡ ದೇವಸ್ಥಾನ ಪರುಂಡು ಹಸ್ಬೆಂಡ್ಗ್ ತೀರ್ಥಪುರ ಪಥ ಪರ. ಅಂಚ ಈತ್ ಟರ್ಪಲ್ ಪಾಡ್ದೆರ್ ಅರಳಿ ಬಿಜುನಿಕ್. ಅಂಚ ಮೂಲು ಶಿವನಂದನ ಗಾಡಿಲ ಹಸ್ಬೆಂಡ್ನ ಗಾಡಿಲ ಉಂತಾದಿರ. ಪೇಟೆ ಪರುಂಡಿಗೆ ಪೂಜೆಗೆ ಪೂರ ಅತ್ತೆರ್ ಪೂರ ಪತ್ತ ಬರ್ರ. ಇತ್ತಂತ ಶೋಕುಂತ ದೊಂಬುಕಾಯಿ ಒಂದುಂಡು ತುಲಿ. ನಾ ಏತು ಬರ್ತಾನೆ ಬರ್ಸ ಬರ್ತಾನೆ ಗೊತ್ತಾಗ್ತಿ. ಓಡಿತ್ನ ಅತ್ತೆರ್ ಒಂಜಿ ಬಟ್ಟಿ ರೆಡಿ ಮಲ್ತೀತ. ತುಲೆ ಈತ್ ಪೂರ ರೆಡಿ ಮಲ್ತೀತ. ನಾನಂತೆ ಸಾಮಾನು ಕೊನಾರ ಉಂಟು ಹಸ್ಬೆಂಡ್ಲಾ. ಒಂಜಿ ಬಾರಿ ಖುಷಿ ಆದ್ ನಜ್ಜ ಉದ್ದಿರ್ನದ. ಉಂಡಿ ಕೋಡೆ ಬಂಡೆ ಕತ್ತಲೆಗೆ ಓಡೆಂಬೆ ಬರ್ಪುನ ಕತ್ತಲೆಗೆ ಓಜಿನ ಬರ್ರೈಟೆ. ಆಯ್ ಬೇಗ ಬರಂತೆ ಅಜ್ಜ, ಬೇಗ ಬಲೆಂದು. ಜಂಕ್ ಅಂಚ ಬಟ್ಟಿಗೆ ಕಟ್ಟಲೆ ಐಟೆ ಬರ್ರ ಆಯ್ತು. ಲೈಟ್ ಇಜ್ಜಿ. ಲೈಟ್ ಇತ್ತುಜಿಗೆ. ಪೋಟುಂಡು, ಕರೆಂಟ್ ಇಜ್ಜಿ ಅತ್ತ, ಕರೆಂಟ್ ಇಜ್ಜಿ ಅಂದ್ ಕರೆಂಟ್. ಅದಯ್ಯ ಇತ್ತುದು ಹೊತ್ತನ ಗಾಡಿ ಬೋದು. ಹಾ ಮಾಮ ಪೋಂಡು ಬರ್ತಾರ ಬೇರೆ ಅಂದ್. ಮಾಮ ಮಾಮಿಡ ಮಾಮಿಡ ಪೋಂಡು ಬರ್ತಾರ ಬೇರೆ ಅಂದ್ ಮಾಮ. ಅಜ್ಜನ ಕುಲ್ಲರನ್ ಪೂಜೆ ಆಂಡತ್ತ. ಪೂಜೆ ಆದ ಆಂಡಲ ಕುಲ್ಲು ಕುರುವ ಚರಿತ್ತು. ಅಜ್ಜನ ಟುಕ್ಲೋ ಒಂದೆ ಮುಳ್ಳು ಪೇರ್ ಬರೋ ಒಂದು ಅಜ್ಜ ಕುಲ್ಲುಲೆ ಬೇಲೆ ಪೋರ್ಚಿ ಬನೊಂದುಲ್ಲೆ. ಪೋದು ಗೈಸ್. ಇಂಚ ಮೋಡ ಒಂತೆ ಕ್ಲೀನ್ ಉಂಡು, ಬಾನ ಕ್ಲೀನ್ ಕ್ಲೀನ್ ಉಂಡು. ತುಲಿ ಬರ್ಸ ಪೋದಾತುಂಡು. ಅಂಚ ಎಕಾಡು ಫುಲ್ಲು ಬರ್ಸ ಕಾಂಡೆ. ಇತ್ತ ಕಪ್ಪೆರೇನ ಒಂಜಿ ಸೌಂಡ್ ಕೇಂಡು. ತುಲಿ ಕಿರಿ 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 ಇಂದು ಮರಿಯಳ್ಳು ಜಾಸ್ತಿ. ಒಂದು ಸೌಂಡ್ ಕೇಂದ್ರ ಕಪ್ಪೆಲೆನ. ತುಲಿ ಒಂಜಿ ಪೂ ತೋಜಬೆ ಕೇಪುಲ್ದ ಕಸಿ ಕೇಪುಲೆ ಕೆಂಪು ಕಲರ್ ತೂಲೆ ಗೈಸ್. ತೂಲೆ ಎಂಚ ಉಂಡು ಕೆಂಪು ಕಸಿ ಕೇಪುಲ್.